ಹೆಲೋ ಫ್ರೆಂಡ್ಸ್, ಯಾನು ಚಂದ್ರಿಕಾ ನಿಕ್ಲೆನ್ ಮಾತರೆಲ್ಲ ಅನ್ನಪೂರ್ಣೆ ಕಿಚನ್ಗೆ ಮೋಕೆಡು ಎತ್ಕೊಂಡೊಂದುಲ್ಲೆ. ಇನಿ ನಮ್ಮ ಅನ್ನಪೂರ್ಣೆ ಕಿಚನ್ಡ್ ಗೀ ರೈಸ್ ಐಕೊಂಜಿ ಬೆಸ್ಟ್ ಕಾಂಬಿನೇಷನ್ ಪೆಪ್ಪುಡು ಚಿಕನ್ ಎಂಚ ಮಲ್ಪುನೊಂದು ತೂಕ ಭಾರಿ ಶೋಕ ಆಪುಂಡು. ಖಂಡಿತ ಅವರ ಟ್ರೈ ಮಲ್ತದು ಎಂಚ ಆತನಂದು ಪಲ್ಲೆ. ನಿಗಳು ನನ್ನೆಲ್ಲ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ದಿಜಂಡ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲಿ. ಐತ ಬರೀಟೊಂಜಿ ಬೆಲ್ ಬಟನ್ ಉಂಡು ಅವೇನು ಪ್ರೆಸ್ ಮಲ್ಪರೆ ಮರಪೊಡ್ಚಿ ಬಲೆ ನಮ್ಮ ಸ್ಟಾರ್ಟ್ ಮಲ್ಪುಗ. ಫಸ್ಟ್ ನಮ್ಮ ಬೆಪ್ಪುಡುಗು ಒಂಜಿ ಪಾತ್ರೆಗೆ ಮಂಜಲ್ದ ಪೊಡಿ ಒಂಜಿ ಎಲ್ಲೆ ಸ್ಪೂನು ಉಪ್ಪು ಏತು ಬೊಡ ಆತು ಮುಂಚಿದ ಪೊಡಿ ಖಾರ ನಿಕ್ಲೆ ಏತು ಬೊಡು ಆತು ಒಂಜಿ 3 ಸ್ಪೂನ್ ಪಾಡಿಯಾಯನು ಮುಲ್ಪ. ಅವಿಡ್ಬೇಕ ಗರಂ ಮಸಾಲ ಪೊಡಿ ಒಂಜಿ ಎಲ್ಲೆ ಸ್ಪೂನುಡು. ಅವಿಡ್ಬೇಕ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್. ಇತ್ತೆ ನಮ್ಮ ನೆಕ್ಸ್ಟ್ ಲಿಂಬೆದ ರಸ 1 kg ಕೋರಿದೆ ತೊಂದೆ ಐಕ ಒಂಜಿ ಲಿಂಬು ಪುಂಟೋಡು ಬಿತ್ತು ಪುರಂದಕ ಇಂಚ ಖಾಲಿ ನೀರು ಬಿತ್ತು ಪಾಡೊಚ್ಚು ಇಂಚ ಅರ್ಥದ ಪಾಡಲೆ ನೀರು ಆಯ್ತಾ. ಇತ್ತೆ ತುಲೆ ಯಾನ್ ಮೂಲು ನೀರುಳ್ಳಿ ರೆಡ್ ನೀರುಳ್ಳಿನ ಪೇಸ್ಟ್ ಮಲ್ತು ಕಡದಿ ಒಂದೆ ಅವೆಲ್ಲ ಐಕೆ ಪಾಡುವೆ. ಇತ್ತೆ ನಮ್ಮ ಕೊತ್ತಂಬರಿದ ಪುಡಿ ಇಲ್ಲಲ್ಲಿ ಮಲ್ತಿ ಒಂದಿನ ಒಂಜಿ 2 ಸ್ಪೂನು. ಅವಿಡ್ಬೇಕ ನೆಯ್ಯಿ ಒಂಜಿ ಅರ್ಧ ಕಪ್ ಯಾವು ಒಂದೇನು ಶೋಕ ಇಂಚ ಮಿಕ್ಸ್ ಮಲ್ತಂಡು ತುಲೆ ಇಂಚ ಮಿಕ್ಸ್ ಮಲ್ಪಲೆ. ಇತ್ತೆ ನಮ್ಮ ಯಾನು ಕೋರಿನ ಲುಂಬುದಿ ಒಂದೆ ಅವೇನಿತ್ತೆ ನೆಕ್ ಬೆರದು ಪಾಡ್ವೆ ಮೂಲೇನು ಬಾಯ್ಲರ್ ಕೋರಿದೆ ತೊಂದೆ. ಇತ್ತೆ ಒಂದೇನು ಇಂಚ ಮಿಕ್ಸ್ ಮಲ್ತದೆ ನಮ್ಮ ಒಂಜಿ ಅರ್ಧ ಗಂಟೆ ಮುಚ್ಚಳ ಮುಚ್ಚಿದ ದೀಕ ಒಂದು ಆನೇಟ ನಮ್ಮ ಗೀ ರೈಸ್ ರೆಡಿ ಮಲ್ಪುಗ. ಮುಲ್ಪ ತುಲೆಯನ್ನು ಎಲ್ಯ ಜೀರಾ ರೈಸ್ ತೆತ್ತೊಂದೆ ಒಂದು ಅಂಗಡಿ ತಿಕ್ಕೊಂಡು ಬಾಸ್ಮತಿ ರೈಸ್ ಗಿಡ್ಡೆಲ್ಲ ಬರ್ಪುಂಡು ಅವಲ ಹಾಕ್ಕೊಂಡು ಗೀ ರೈಸಿಗೆ ತುಲೆ ಐತೆ ಒಂದೊಂದು 2-3 ಸಲ ಲುಂಬುದು ಬೊಕೊಂಜಿ ಅರ್ಧ ಗಂಟೆ ಬೊದಲ್ರೆ ದೀಕ ನಮ್ಮ ಬೊದಲ್ರೆ ಪಾಡ್ನು ದಾಯ ಪಂಡ ನಮ್ಮ ಉನ್ಪು ಗೀ ರೈಸನ್ನು ಉಪ್ಪು ಶೋಕು ಪದ್ರ ಪದ್ರ ಆದ ಲ್ಯಾಕ್ ಬರ್ಪುಂಡು ಅಂಚ ಒಂದೇನು 3 ಸಲ ಲೊಂಬುದೈತೆ ನೀರು ಮೈತದ ದೀಯೆ. ಇತ್ತೆ ಒಂಜಿ ಬಾಣಲೆಗ ಬೊಕ್ಕೊಂಜಿ ತೋಪುಡಿಯಾನ ನೀರ್ಲ ಬೆಚ್ಚವರೆ ದೀತೆ ಗೀ ರೈಸ್ಗೆ ಒಂದೊಂಜಿ ಬಾಣಲೆಡಿಯಾನ ಒಂಜಿ 3-4 ಸ್ಪೂನು ನೆಯ್ಯಿ ಪಾಡುವೆ. ಇತ್ತೆ ಐಕ್ ನಮ್ಮ ಬೀಜಲ ದ್ರಾಕ್ಷಿ ಪಾಡ್ದು ಚೂರು ಫ್ರೈ ಮಲ್ತದ ಒಂಜಿ ಪ್ಲೇಟಡ್ ದೆತ್ತಿವನ್ಗ. ತುಲೆ ಒಂದು ಫ್ರೈ ಆಂಡಿ ಯಾವು ನೆನೊಂಜಿ ಪ್ಲೇಟಡ್ ದೆಪ್ಪುಗ. ಇತ್ತೆ ನನ್ನೊಂತೆ ನೆಯ್ಯಿ ಪಾಡ್ದು ಒಂದೇನು ಪೂರ ಒರಿದಿನ ನೆಯ್ಯಿ ಪಾಡ್ದು ಫಸ್ಟ್ ನಮ್ಮ ಗರಂ ಮಸಾಲ ಐಟು ಚಕ್ಕೆ ಲವಂಗ ಬೊಕ ಪಲಾವಿರೆ ಬೊಕ ಏಲಕ್ಕಿ ಪೂರ ಪಾಡ್ದು ನಮ್ಮ ಒಂದಿನ ಬೊಕ ಬಡಿ ಸೊಪ್ಪು 4 ಎಡ್ಡೆ ಮುಂಚಿ ಈತು ಪಾಡ್ದು ಅವೇನು ನೆಯ್ಟ್ ಪಾಡ್ಗ ಒಂಜಿ 2 ನಿಮಿಷ ಇಂಚ ಫ್ರೈ ಮಲ್ತದ. ಬೊಕ್ಕ ನಮ್ಮ ಒಂದು ಅರಿನ್ ಪಾಡೋಡು ಒಂದು ಅರಿನ್ ಪಾಡ್ದು ಒಂಜಿ 2 ನಿಮಿಷ ಶೋಕು ನೆಯ್ಟ್ ಫ್ರೈ ಮಲ್ಪೊಡು. ತುಲೆ ಮುಲ್ಪ ಚೂರಿಯನ್ನು ಉಪ್ಪುಲ ಪಾಡ್ಯ ಟೇಸ್ಟಿಗೆ ಶೋಕು ಬೆರವಣ್ಣು ಪಂದಿ ಅನಿತ್ತೇನೆ ಉಪ್ಪುಲ ಪಾಡ್ಯ. ಮುಲ್ಪ ನಿಕ್ಲೆಗೆ ಒಂಜಿ ಸೀಕ್ರೆಟ್ ಒಂಜಿ ಟಿಪ್ ಅನ್ಪೆ ಒಂದು ನಮ್ಮ ನೇಯ್ತ ಉನ್ಪು ಮಲ್ತನ ಕಲರ್ ಚೂರ್ಲ ಚೇಂಜ್ ಆವಂದಿಲ್ಲಕ್ಕ ವೈಟ್ ಎಪ್ಪೊಡು ಅಂಚ ಒಂಜಿ ಟಿಪ್ ಅನ್ಪೆ. ಇದು ತುಲೆ ಬೆಚ್ಚ ಮಲ್ಪರ ದೀದಿತ್ತ ನೀರು ಅವೆನ್ನಿಕ್ ಪಾಡುವೆ. ನಿಗುಲು ಏತ್ ಅರಿದೆ ತೊಂದರ ಐತ ಡಬ್ಬಲ್ ನೀರು ಪಾಡಂಡ ಆಂಡ್ ಒಂದು ತುಲೆ ಯಾರುಜಿ ನೀರು ನನ್ನೊಂತೆ ಪಾಡ್ದು ಅರಿತ ಡಬ್ಬಲ್ ನೀರು ಪಾಂಡ ಆಂಡ್ ಇತ್ತೆ ಒಂದು ಶೋಕು ಮಿಕ್ಸ್ ಮಲ್ಪೊಡು. ಇತ್ತೆ ನಮ್ಮ ನೆಕ್ಸ್ಟ್ ಪೇರ್ ಈ ಪೇರ್ ಪಾಡ್ನದಾತ್ರ ನಮ್ಮ ಮಲ್ಪನ ಗೀ ರೈಸ್ ದಾಲ ಕಲರ್ ಚೇಂಜ್ ಆಪುಜಿ ಬೊಕೊಂಜಿ 2 ಸ್ಪೂನ್ ದಾತ ಸಕ್ಕರೆ ಪಾಡ್ಯ ಟೇಸ್ಟ್ ಸೋಕು ಬರ್ಪುಂಡು. ಒಂದೇ ನಿಂಚ ಪಾಡ್ದು ನಮ್ಮ ಒಂಜಿ ಕೊದಿ ಬನ್ನೇಟ ಫುಲ್ ಫ್ಲೇಮ್ಡ್ ಬೊಕ್ಕ ನಮ್ಮ ಲೋ ಫ್ಲೇಮ್ ದೀದು ಬೇಯರೆ ಬುಡೋಡು. ಒಂಜಿ ಸ್ಲೋ ಫ್ಲೇಮ್ಡ್ ದೀನ ಒಂಜಿ ಅರ್ಧ ಗಂಟೆ ಇಡಬೇಕು ತುಲೆ ಏನು ಮಿಡ್ಲು ಡೊರದೆತ್ತು ಇಂಚ ಮಕ್ತದ ಹೊರ ಪಾಡ್ಯ ಕೂಡ ಒಂತೆ ಮುಚ್ಚಳ ಮುಚ್ಚಿದ್ದು ದೀಯ ಬೇಯರೆ. ಇತ್ತೆಲ್ಲ ಒಂದು ಸರಿ ಬೇಯ್ತಜ್ಜಿ ಒಂದು ನೀರ್ದ ಪಸೆ ಉಂಡು. ಇತ್ತೆ ನಮ್ಮ ನೆಕ್ಸ್ಟ್ ಫ್ರೈ ಮಲ್ತಿದ್ದಿನ ಬೀಜ ದ್ರಾಕ್ಷಿ ಪಾಡ್ಗ ಐತ ಮೇಲಿಗೊಂಜಿ ಒಂತೆ ನೀಲ ಪಾಡ್ದ ಇಂಚ ಶೋಕು ಬೆರವುಗ
ಒಂದೇ ನಿಂಚ ಬೆರವುದು ನಮ್ಮ ಒಂದು ಮುಕ್ಕಾಲು ಹಸಿ ಬೇಯ್ದುಂಡು ಉನ್ಪು ಇದು ನಮ್ಮ ಮುಂದಿನ ಮುಚ್ಚಳ ಮುಚ್ಚಿದು ಗ್ಯಾಸ್ ಬಂದ್ ಮಲ್ತದ್ದು ಬಿಡೋಡು ಅವು ಐನಾತಿಗೆ ಬೇಯ್ಪುಂಡು ಇದು ಇಂಚಿಡಿ ಆನೊಂಜಿ ಬಿಸಲಿದಿತ್ತೆ ಐಕ್ ತುಲೆ ತಾರದೆಣ್ಣೆ ವೆಪ್ಪುಡು ಮಲ್ಪನ ತಾರದೆಣ್ಣೆ ಯೂಸ್ ಮಲ್ಪೊಡು ತಾರದೆಣ್ಣೆ ಯೂಸ್ ಮಲ್ತಿನ ಮಾತ್ರ ಟೇಸ್ಟ್ ಈತ ಮೂಲೊಂಜಿ ನೀರುಳ್ಳಿ ನೀರುಳ್ಳಿ ಒಂತೆ ಫ್ರೈ ಆವೊಂದು ಬನ್ನಗ ಕಾಯಿ ಮುಂಚಿ ಒಂಜಿ ಏಲೆನ್ಮ ಕಾಯಿ ಮುಂಚಿ ದೆತ್ತೊಂದೆ ನಾನು ನಿಕ್ಲೆ ಖಾರ ಎತ್ಬೋಡು ಆತು ಒನ್ಲೆ ಬೊಕ ಒಂಜಿ ಪುಂಡಿದಾತ ಬೇರ್ ಸೊಪ್ಪು ನಿಕ್ ಬೇರ್ ಸೊಪ್ಪು ಒಂತೆ ಜಾಸ್ತಿನೇ ಒಂಜಿ ಪುಂಡಿದಾತು ಬೇರ್ ಸೊಪ್ಪು ಬೊಕ ಒಂದು ತಾರದೆಣ್ಣೆಡೆ ಮಲ್ಪೊಡು ಇತ್ತೆ ನಮ್ಮ ಮಸಾಲ ಪಾಡ್ದಿತ್ತಾತ ಬೆರವುದು ಕೋರಿನ ಅವೆನ್ ಪಾಡ್ಗ ಅವೆನ್ ಪಾಡ್ದು ಒಂದಿನ ಶೋಕು ಮಿಕ್ಸ್ ಮಲ್ಪೊಡು ತುಲೆ ಇಂಚ ಬೊಕ್ಕ ಇಂಚ ಮಿಕ್ಸ್ ಮಲ್ತದ ಅವೇ ಪಾತ್ರೆಡ್ ತೊರಲ್ತದು ಒಂಜಿ 1/4 ಗ್ಲಾಸ್ ದಾತ ನೀರು ಜಾಸ್ತಿ ಬರ್ಚಿ ಒಂಜಿ 1/4 ಗ್ಲಾಸ್ ನೀರು ಪಾಡ್ದು ಒಂದಿನ ಮುಚ್ಚಲ ಮುಚ್ಚಿದು ನಮ್ಮ ಬೇಯರೆ ಬುಡೋಡು ಭಾರಿ ಒಂಜಿ ಶೋಕುದ ಕಾಂಬಿನೇಷನ್ ಗೀ ರೈಸ್ಲ ವೆಪ್ಪುಡು ನಿಗುಲು ಖಂಡಿತ ಅವರ ಟ್ರೈ ಮಲ್ಪಲೆ ಬೊಕ ಇಂಚ ಆತನಂದು ಪನ್ಲೆ ತುಲೈತೆ ಒಂದು ಬೇಯೊಂದುಂಡು ಒಂದು ಬೇಯಿನಾಗ ಮಸ್ತ್ ಒಂಜಿ ಭಾರಿ ಶೋಕುದ ಪರಿಮಳ ಇಂಚಿಡು ಗೀ ರೈಸ್ ತಲ ಮಸ್ತ್ ಎಡ್ಡೆ ಪರಿಮಳ ಬರೋದುಂಡು ಅಂಚನೆ ವೆಪ್ಪುಡು ಒಂದು ರೆಡ್ಲ ಕಾಂಬಿನೇಷನ್ ಸೂಪರ್ ಆಪುಂಡು ಫ್ರೆಂಡ್ಸ್ ಖಂಡಿತ ಅವರ ಟ್ರೈ ಮಲ್ಪಲೆ ಬೊಕ ನಿಗುಲೆ ಪನ್ಪರ್ ಭಾರಿ ಎಡ್ಡೆ ಕಾಂಬಿನೇಷನ್ ಪಂದ್ ಇತ್ತೆ ಒಂದು ಯಾವು ಗ್ಯಾಸ್ ಬಂದ್ ಮಲ್ತದು ಐಕ್ಯಾನ್ ಕೊತ್ತಂಬರಿ ಸೊಪ್ಪು ಪಾಡಿಯೆ ಇತ್ತೆ ನಮ್ಮ ತುಲೆ ವೆಪ್ಪುಡು ರೆಡಿ ಆ್ಯಂಡ್ ಏತು ಸುಲಭ ವೆಪ್ಪುಡು ಮಲ್ಪರೆ ಆಂಧ್ರ ಸ್ಟೈಲ್ದ ವೆಪ್ಪುಡು ಅಂಚನೆ ಗೀ ರೈಸ್ ಇದು ಗೀ ರೈಸ್ ತೋಜ್ಪಾವಿತಲೆ ಎಂಚಾತಣಂದು ವಾವ್ ಸೂಪರ್ ಆದು ಬೈದುಂಟುಲೆ ನಮ್ಮ ಗ್ಯಾಸ್ ಬಂದ್ ಮಲ್ದಿತ್ತ ಮುಕ್ಕಾಲು ವಾಸಿ ಬೇಯ್ದಿನ ಶೋಕು ಬೇಯ್ತದುಂಡು ಅಂಚನೆ ವೆಪ್ಪುಡುಲ ರೆಡಿ ಆತುಂಡು ನಿಕ್ಲೆಗ್ ಇಷ್ಟ ಆಂಡಂದು ಎನ್ನುವೆ ಇತ್ತೆ ವೆಪ್ಪುಡುಲ ಗೀ ರೈಸ್ಲ ರೆಡಿ ಆಂಡ್ ಒಂಜಿ ಪ್ಲೇಟ್ ಪಾಡ್ದು ತೋಜ್ಪಾವುದುಲ್ಲೆ ತುಲೆ ಕಲರ್ಲ ಚೂರ್ಲ ಚೇಂಜ್ ಆತದ ಗೀ ರೈಸ್ದ ತುಲೆ ಸೂಪರ್ ಆದ್ ಬೈದುಂಡು ಖಂಡಿತ ಅವರ ಟ್ರೈ ಮಲ್ತದು ಎಂಚ ಆತನಂದು ಪನ್ಲೆ ನಿಕ್ಲೆಗ್ ಈ ಎನ್ನ ವಿಡಿಯೋ ಇಷ್ಟ ಆಂಡಂದು ಎನ್ನುವೆ ಇಷ್ಟ ಆಂಡ ಒಂಜಿ ಲೈಕ್ ಕೊರ್ದು ಕಮೆಂಟ್ ಮಲ್ಪರೆ ಮರಪೊಡ್ಚಿ ಅಂಚನೆ ನಿಕ್ಲ ಫ್ಯಾಮಿಲಿ ಫ್ರೆಂಡ್ಸ್ ನಗಲೆ ಪೂರ ಶೇರ್ ಮಲ್ಪಲೆ ಆಯ್ನಾತ್ ಮಸ್ತ್ ಜನಕ್ಕೆ ಶೇರ್ ಮಲ್ತದು ಈ ಎನ್ನ ತುಳು ಚಾನಲ್ಗೆ ಸಪೋರ್ಟ್ ಮಲ್ಪಲೆ ಚಿಕನ್ ವೆಪ್ಪುಡು ಗೀ ರೈಸ್ ರೆಡಿ ಆ್ಯಂಡ್ ಬಲೆ ತಿನ್ಕ ಅಪಂಡ ನಿಗ್ಲೆ ಪೂರಗ್ಲೆಲ್ಲ ಈ ಎನ್ನ ವಿಡಿಯೋ ತುಯಿನೈಕ್ ಮಸ್ತ್ ಧನ್ಯವಾದ.